ಇನ್ನಿ ಅನ್ನೊಂಜಿ ಕೇಕ್ ಮಲ್ತೊಂದುಲ್ಲೆ ಐಕೆ ಹೆಲ್ಪರ್ ಅತ್ ಶ್ರೇಯ ಬೈದಲು ಜಾರ್ ಕೇಕ್ ಬಂದು ಜಾರುಡ್ ಪಾರ್ ತೋಜಾವೆ ಅನ್ ಎಂಚ ಮಲ್ದೆ ಬಕ್ಕ ಅಲ್ಲಿ ಎಂಚ ಮಲ್ಪೊಲುಂದ ಅವನ್ ಫಸ್ಟ್ ತೋಜಾವೆ ಫಸ್ಟ್ ಪಾಡ್ ಐಕ್ ಉಂದೇನು ಉಪ್ಪು ಮಸ್ತ್ ಸರಿ ಯೂಸ್ ಮಲ್ದೆ ನಿಕಲ್ಡ ಪಂತೇನು ಅಂಚದೇನೆತ್ತ ಕಲರ್ ಚೇಂಜ್ ಆತಂಡಿತ್ತೆ ಬೊಲ್ದು ಬೊಲ್ತಿಜ್ಜನ್ ಚೂರು ಕಲರ್ ಬ್ರೌನ್ದಲ್ಲಿ ಲೆಕ್ಕ ಚೇಂಜ್ ಆತನ್ ಕಲರ್ ಇತ್ತೆ ಗ್ಯಾಸ್ ಚಾಲ್ ಮಲ್ಪಲ ಇತ್ತೆ ಒಂಜಿ 10 ನಿಮಿಷ ಫ್ರೀ ಇಟ್ಟಾವಡು ಅದ ಮುಟ್ಟೈತೆ ಕೇಕ್ ದ ರೆಡಿ ಮಲ್ಪುಗ ಪೊಯ್ ಇತ್ತೆ ಪ್ರೀಮಿಕ್ಸ್ ಪಾಡೊಂದುಲ್ಲೊಲ್ಲ ಚಾಕ್ಲೇಟ್ ಫ್ಲೇವರ್ದಾಗೆ ತಂದಿನಿ ಅವು ತೋಪು ಪಾಡು ಪೂರ ಏನು ಪನ್ ಕೊಡುವ ಕಾಲು ಮಲ್ಪುನಿಗೆ ಏನಂದು ಗೊತ್ತು ಚೆಂಕ್ ಯಾನ್ ಮಲ್ಪುನು ಮಲ್ಪುನು ಇತ್ತೆ ನೀರು ಪಾಡುವಂತೆ ಅದೇ ಮಿಕ್ಸ್ ಮಲ್ಪಿತ್ತೆ ಎಂಚ ಒಂಜೇ ಸೈಡಿಗೆ ಮಲ್ಪೊಡು ಓ ಸೈಡ್ ಪದ್ಧತಿ ಅವೇ ಸೈಡ್ ಅಂಚರ ಇಂಚರ ಮಲ್ಪರೆ ಬರಲಿ ಪೂರ ಆ ಮಿಕ್ಸ್ ಮತ್ತು ನಾವು ಸೈಡ್ ಉಂಡು ಸ್ವಲ್ಪ ಚೂರು ನೀರು ಪಾಡು ಸರಿ ಕನ್ಸಿಸ್ಟೆನ್ಸಿ ಬೈಚಿ ಬಸ್ ಬಸ್ ಬಾಯ್ ಅವೇನಾ ಹೆಚ್ಚಾಗುಣ ಒಂದು ಐತೆ ಲಂಪ್ಸ್ ಇಪ್ಪರೆ ಬಲ್ಲಿ ಅವೇನು ಅಲ್ಲೇ ತುಲ್ಪುನಾ ಇಂದ ನಿಮ್ಮ ಮನೆ ಪೂಜಾ ನೀಗ ಬೇಲೆ ಕೊಂಡ ಪಾತ್ರೆ ಪೂಜಾತ ಕೈ ಬೇರೆ ಯವ್ ಏನವು ಏನಕ್ಕೆ ಅಲ್ಲೇ ತುಲ್ಪುನ ಅಂದು ಆಣಿ ಚಾಕ್ಲೇಟಿ ಹಾಂ ಇತ್ತೆ ಟಿನ್ನಿಗೆ ಪಾಡು ಕುಕ್ಕಿಂಗ್ ಆಯಿಲ್ ಪಾಡ್ನಿಕ್ಕೆ ಬಟರ್ ಪೇಪರ್ ಪಾಡ್ ಗ್ರೀಸ್ ಮಲ್ತೊಂದಿದ್ದೆ ಸೈಡಿಗೆ ಮಲ್ಪಲವ ಈಗ ಬಟರ್ಲ ಪಾಡಲಿ ಅದೇ बटर पाडना बटरला पाडोली याना कुकिंग ऑयल यूज मल्ली ಸೈಡ್ ಇಡಕ್ಕೆ ಪೂರ ಬಟರ್ ಪಾಡೆ ಬಿಡ್ತು ಜರಿಗೆ ಆ ಬಟರ್ ಕೂಡ ಮೆಲ್ಟ್ ಆವಡ ಇದು ಸೈಡ್ ಮಲ್ಪದ ಅಚ್ಚಾ ನೆಟ್ಟೆಲ್ಲ ಮಲ್ಪದ ಹಾ ನೆಕ್ಸ್ಟ್ ಟೈಮ್ ನಿಗುಲ್ ಆರ್ಡರ್ ಕೊರ್ಲೆ ಯಾನ್ ಮಲ್ತು ಕೊರ್ಬಿನ್ ಕೇಕ್ ಏನ್ ಚಾಪ್ನ ಗೊತ್ತಂತಿನಲ್ಲಿ ಇವಾಗ ಎನ್ನ ನಾಮ್ ಬದ್ನಾಮಾವು ಮಲ್ತು ಕೊರ್ಲಿಡ ಸರಿ ಮುಂದೆ ಬಟರ್ ಪೇಪರ್ ಸರಿ ಇಕ್ಕರ ಮುಟ್ಟ ಪಾಡ అవుతులే అంచు సైడ్ ఉందతిని బొక్క నిన్న ఇంచ పడుతూ ఆర్డర్ గీతుండే ఎట్టావు ಪರ್ಫೆಕ್ಟ್ ಆಗುನದೆ ಓಕೆ ಲೈಕ್ ಗ್ರೀಸಿಂಗ್ ಮತ್ತೆ ತುಲೆ ಚಮಕೊಂದು ಅವು ಚಮಕೊಂದುಂಡೆ ಈತೆ ಒಂದು ಪಡು ಬ್ಯಾಟರ್ ಸ್ಪ್ಯಾಚುಲಾಗಿತ್ತು ಸ್ವಲ್ಪ ಆಡುನಿಲ್ಲ ಅರೆ ತಿರ್ತದೀದು ಬೊಟ್ಟು ಇಂಚನೆ ಇಂಚನೆ ತಿಂಡ ನಾವು ಇಂಚನೆ ತಿಂಡ ಲಾಯ್ಕವು ಸಿದುಡ್ಗೆನ್ನು ಇರ್ಲಿ ಇಂಚನೆ ತಿನ್ಪೇರು ಮಾರಿದ್ದೇವೇನು ದೀಪ ಚಾಕ್ಲೇಟ್ ಸರಿ ಈ ಅಂಚೆ ಮಲ್ತಾಡ ಹೋಯ್ತಿ ಒಟ್ರಾಶ್ ಅವು ಒಂದು ಎನ್ನ ಮೆದಡ್ ಮಾಡ್ಕೊಂಡು ಚಿಕ್ಕವಾಗ ಬಿಲ್ಕುಲ್ ಇಂಟ್ರೆಸ್ಟ್ ಇದೆ ಹೆಂಗ ಅಂಚೆ ಬರ ಒಟ್ರಾಶ್ ಮಾಡ್ತಾರೆ ಇಷ್ಟ ಪೂಜೆ ಅಪರ ಯಾನ್ ಜಾರ್ ಕೇಕ್ ಬಂದ್ರೆ ಮನ್ಪಿ ನೈತಾರ ರೆಸಿಪಿ ಮಾಡ್ರೆ ಬಿಲ್ಕುಲ್ ಇಷ್ಟ ಆಗ್ತದೆ ಜಾನ್ ಬನ್ನಿ ಮಲ್ಪುಗ ಅಂತ ಈ ಪನ್ಯ ಅಂದಿತ್ತೆ ಬೇಯರ್ದಿಕ್ಕ ಪುಯ್ ಅಯ್ಯ ಕುಂಟುಡು ಗೆಪ್ಪಿಯ ಬೆಚ್ಚೊಂಡು ಪುಯ್ಟ್ ಆತನು ಉಂತು ನಾನು ಅಂಚೆನ್ ಡೈರೆಕ್ಟ್ ಜೊತೆ ಸ್ಟ್ಯಾಂಡ್ ದೀತು ಜೈ ನಡುಗ್ ದಿಯತ ಸರಿ ಇಟ್ಟು ಹಾಂ ಇತ್ತದಿಲ್ಲ ಮೆಲ್ಲದಿಲ್ಲ 5 ನಿಮಿಷ ಬೇಕ್ ಮಲ್ಪ ಅರ್ಧ ಗಂಟೆ ಜಾಸ್ತಿ ಬೋಡ್ನಿ 45 ಹಾಂ ಸ್ಲೋ ಗ್ಯಾಸ್ ಹಿಡ್ದಿವರತ ಅವು ಡಕ್ಕಂದಿ ಹೊಡ್ಚು ಉಂತೇನು ಬೇತೆ ಕೊರಪೆ ದಿಲ್ಲ ಸರಿ ದಿಲ್ಲ ಇಕ್ ಗಾಲಿ ಪೊಗ್ಗರ ಬಲ್ಲಿ
ಏತ್ 35 ನಿಮಿಷದ್ದು 40 ನಿಮಿಷ ಮುಟ್ಟ ಒಂದು ಬೇಕಾವಡು ಒಂದೊಂದು ಸರ್ತಿ ಬೇಗ ಆಪುಂಡು ಪಂಡ ಒಂದು ಕಿಂಜ ಟಿನ್ ಹಿಡ್ದಿತ್ತೀನಿ ಏನು ಚೆಕ್ ಮಲ್ತು ತೂದು ಬೊಕ್ಕನಿಗೆಲೆ ಪನ್ಪ 8 ನಿಮಿಷ ತಾಗ್ದೇನು ಬಂದು ಇಪ್ಪು ಚೆಕ್ ಮಲ್ಪು ಫುಲ್ದು ಬೊಯ್ದಡ ಒಂದು ಚಿಕ್ಕವೇನ ನೆಂಕೊ ಉಬ್ಬುದು ಬೈದನ್ ಆ ಚೆಕ್ ಮಲ್ಪರೆಯ ಚಿಕ್ಕವೇನಿಗೆ ಹತ್ರ ಕೊಡ್ತೀರಿ ಏನಾದ ಗೊತ್ತು ಚೆಕ್ ಯಂತ್ರ ಹೂವಣ್ಣದಾನಿ ಮಂತ್ರ ಬೇಯ್ದು ಸರಿ ಬೇಯ್ದನದ ಎಗ್ ಅಂಟು ಜತ ಬೇಯ್ದು ರೆಡಿ ಆತಂಡಿತ್ತೆ ಒಂದಿನ ಪಿದೆ ಗಿಪ್ಪನ ಗ್ಯಾಸ್ ಬಂದ್ ಮಲ್ತಾನ ಗಿಪ್ಪನ್ ಪಿದೆ ಏನಿಯೇ ಅವು ಏನ ನಾಡ ನಿಕ್ಕದೆ ಹೇಗ ಅವು ಎಣ್ಣೆ ಅವು ಚೆಕ್ ಮಾಡ್ಪು ಏನಾಡಿ ಬಿಚ್ಚದಾಗಡಿಯೇ ಗೆಪ್ಪು ಯಾವ ಪಿದೆ ಈಗ ಪಕ್ಕಡು ಗೆಪ್ಪು ಏನ್ ಗೆಪ್ಪೋಡಾ ಒಂದೊಂದು ಚೂರು ಚಪ್ಪೆರೆ ಬಿಡ್ಪೆ ಅಂತೆ ಅಲ್ಲಿ ಅರ್ಧ ಮಲ್ತು ಬಲ್ತರು ಅಲ್ಲಿ ಬಕ್ಕ ಇಚ್ಚೋಲು ಚಪ್ಪೆ ಆತಡ ನೆಕ್ಕೆನ್ ಡಿಮೋಡ್ ಮಲ್ಪೆ ತುಳೊಂದು ಶೋಕ್ ಬೈದಡ ಕಾಸಾಂಡ್ ಬತ್ತ ಮಾತ್ರ ಎಣ್ಣೆ ಸರಿ ಪಾಡ್ತದ ಏರ್ ಮಲ್ಲಿನ ಗ್ರೀಸಿಂಗ್ ಒಂದು ಗೆಪ್ಪುಡೇನ ಬಕ್ಕ ಇಂಚ ತಿನ್ಪನವೇನು ಇತ್ತನೆ ಗೆಪ್ಪುಡ ಅಂಚ ಕೇನು ಈ ಶೋಕ್ ಬೈದನ್ ತುಲೆ ಮಿಕ್ಸಿ ಆನ್ ಮಲ್ದಿನಿ ನೆಕ್ ಗ್ರೀಸಿ ಆನ್ ಮಲ್ದಿನಿ ಬೆಯ್ಯರೆ ಅಂದಿ ತಿಂತುಲೆ ಎತ್ತು ಸಾಫ್ಟ್ ಆದ್ವೆ ಇದನ್ ಸಾಫ್ಟ್ ಆದ್ರೆ ಪ್ಲೇಟ್ ಹಿಡ್ದಿಲ್ಲ నేను కట్ మల్పడే ಲೇಯರ್ ಕಟ್ ಮಲ್ಪುಂದು ಎಂಚ ಮಲ್ಪ ತುಪ್ಪೇನು ಇಂಚకి కట్ మల్పాలి తెలిపోడ్చి యాన్ ఇది నాకు ప్రొఫెషనల్ అత్త तुला ತಂದು ತುಂಡು ಮೂಲೆ ठीक है थिंक वैसे भी नहीं क्रम्बल मलपडे तुले शोक आतन फ्लफी फ्लफी ಕ್ರಂಬಲ್ ಮಲ್ಪ ಬಂಡ చిన్న ఫోన్ ఉంది ದೇ నీకు ಫೋನ್ నీకు ಕಿತ್ತು ಪುರ ಪಾಡುಚ್ಚಿ నీకేನ కింద కింద మస్తు సాఫ్ట్ ఆతండి నేను కైటే ఉంది మల్పులి ಮಲ್ಪ నెక్స్ట్ టైం యాన్ మల్పావి ఇది నాకు ತುಲೆ ಸಾಫ್ಟ್ ಆತನ್ ತುಲೆ ನಮಕ್ಕೆ ತಿನ್ಬಣ್ಣ ಮಲ್ಪಗ ನೆಕ್ಸ್ಟ್ ಇಯರ್ ನ ಬರ್ಡೇ ನೆಕ್ಸ್ಟ್ ನಿನ್ನ ನಮನಿಲ್ಲಡೆ ಮಸ್ತ್ ಟೈಮ್ ಉಂಟು ಕಿರ್ತು ಪಾಡೋಡ್ಚಿ ನಮ್ಮನೆ ನಿನ್ನ ಬರ್ಡೇ ಮೇಟ್ ತು ಮಸ್ತ್ ಟೈಮ್ ಉಂಟು ಸಿಲ್ಲು ಸಿಲ್ಲು ವಸ್ತು ಆತಿರ್ವತ ಸುತ್ತ ಮೇಟ್ ಎನ್ನ ಮೇಟೀಶ ಅನ್ನ ಮಮ್ಮಿನ ಎನ್ನ ಮಮ್ಮಿನ ಸುರುಡು ಬರ್ತೀನಿ ಈಗ ಆನಿವರ್ಸರಿ ಲೈನ್ ಅಡು ಶನ್ನ ಬಟ್ಟೆ ಊರುಡು ಪಾಪ छुट्टी नो लिए कीप है तुझी तू ले दे ಐಕ್ಕೆ ತವಕ ಶಿ ಇಂಕುಡ ತೋಜ ಅಂತ ಕೊರ್ಪಿಂದ ಈಗ तीन लेन ಎಪ್ಪಲ ತಿಂತಿಜಿ ಒಂದು ಫಸ್ಟ್ ಟೈಮ್ ಈ ಕೊರಿ ಅಂತ ತಿನ್ನಿ ಒಂದು ಮಾತಿರಿಗ್ಲ ಯಾವೆ ಎಂಕ್ ಬಂಜರ ಬೋರ್ಡ್ ಬಕದಗಲೆ ಗೊತ್ತಿದೆ ಒಂದು ಏನ್ ಪೂರಾ ಕೇಕ್ ಕ್ರಂಬಲ್ ಮತ್ತಿಗೆ ತೊಂದೆ ನಾನು ನಿನ್ನ ಜಾರ್ ಉಂಡತ ಪತ್ತಂಬಲ್ಲವ ನೆಕ್ಕೆನ್ ವಿಪ್ ಕ್ರೀಮ್ ಅಲ್ಲಿ ಪೋಡದೆ ಸುರುಟು ವಿಪ್ ಕ್ರೀಮ್ ಅಲ್ಲಿ ಬಿಯೆ ಹೆಂಗ ಬಜಿ ಮಲ್ವೆ ನೆಕ್ಕಿತ್ತ ಫ್ರಿಜ್ ಇರ್ದಿಪ್ಪದ ಮುಟ ಐಕೊಂಡ ಒಂದು ಮಲ್ಪು ಕವರ್ ಮಲ್ಪು ಪ್ಲಾಸ್ಟಿಕ್ ದ ಒಂದು ಸಿದ್ದ ನೆಕ್ಕೆನ್ ಕವರ್ ಮಲ್ತೊಂದುಲ್ಲೆ ಅಕ್ಕರಲ್ಲ ಮಾಯಿಶ್ಚರ್ ತಾಗರ ಬಲ್ಲೆ ವೇಸ್ಟ್ ಮಾಡ್ಕೊಡ್ತೇನೆ ನಾ ಪೂರ ಗೊತ್ತಿದ್ದೀರ ನೀ ಸ್ಟೋರ್ ಮಾಡ್ತೆ ಶಿಶಿ ಅಂಚ ಕಟ್ಟು ಮಲ್ಪುನತ್ತೀಯ फर्स्ट टाइम मलपुनी आना एंड यू एक्सपेक्ट कि सब कुछ परफेक्ट आउट ಹಾಡು गॉड ಪಾತಿರ್ ಪರ್ಫೆಕ್ಟ್ ಪಾತಿರ್ವ थैंक्स ಚಕ್ಕೆ ಬೇಲೆ ಅಪ್ಪಜಿ ಸರಿ ಇಟ್ಟು आंड नहीं नहीं उन साइड इंच उनले ನೆಕ್ಕಿಗೆ ಬಂದ್ಬಿನಿ ಅದೀಗ ಪ್ರಸನ್ನ हां ಈಜ ಇಂಚ ಅಂಡಲ ಕವರ್ ಮಲ್ಪು ನೀಕ್ ಅಂಚ ಆಯ್ಜಿಡ ಇಂಚ ಪುರ ಸರಿ ಇಟ್ಟು ಅಯ್ಯ ಒತ್ತಡ್ಚಿಯ हां आंड ಅದಿಲ್ಲ ಫ್ರಿಜ್ ಇಡ್ತಿಲ್ಲ ಬಕ್ಕ ಏನು ವಿಪ್ ಕ್ರೀಮ್ ಮಲ್ತು ಮಲ್ಪು एक गुड रेड एंड जागे तुमले
ನಿನಗೂ ಎಂಚ ಗ್ಲಾಸ್ಲಾಗ घेतो नुली यानೊಂದು ಜಾರ್ घेतो ಅಂದೆ ಒಟ್ಟು ಮಾಡ್ಕೊಂಡು ನಿಂಗೆ ಒಂದೊಂದು ಮಲ್ಪ ಡಕ್ಕನ್ಗೆ ಪೈತಾ ರಡ್ಡೆಕ್ಲ ಪಾಡೋಡು ಅಂಚನೆ ಯಾನ್ ಮಲ್ಪೆ పేరుకి తొందనా షుగర్ సిరప్ లా పాడుది నేను పేరుకి తొంది పెరుగేనా పడదా సక్కరే विप क्रीम घेतो इतून चूरू चॉकलेट गनाश पाडदे ಒಂಜಿ ಲೇಯರ್ ಪಾಡಿನೆ ಚಾಕ್ಲೇಟ್ ಕ್ರೀಮ್ ಇತ್ತೇನು ನೆತ್ತ ಮಿತ್ರ ಟೂಟಿ ಫ್ರೂಟಿ ಪಾಡೋದಿಲ್ಲ ನೆಟ್ ನಿಗುಲು ಏನ ಬೇತೆಲ್ಲ ಪಾಡೋಲಿ स्प्रिंकल्स ला पाडोली चिकन विंग स्प्रिंकल्स पाडे बुडून दिच्चीर तो ऐके नेट टूटी फ्रूटी पाडोली यान बुडून दिच्चीर सुल्ಲು पनुर्ची यान ಈ ಪಾಡ್ನ ಒಂಚೂಚೂರು ಅದು ಒಂಜಾತ್ ಪುರ ದೊರ್ತದಿ ಪೇನಿಕ್ ವೇಸ್ಟ್ ಮಾಡ್ಕೊಂಡು ಒಳ್ಳೆ ಪಾಡುನೆಕ್ ಪಾಡು ಟೂಟಿ ಫ್ರೂಟಿಲ ಪಾಡಲಿ ಒಂದು ಏರ್ಲೆ ನೆರ್ಬೇಕು ಟೂಟಿ ಫ್ರೂಟಿ ಧರ್ಮ ಅರಪುಂಡ ವೇಸ್ಟ್ ಮಾಡ್ಕೊಂಡು ಅಂಜಬರದ ಅಲರ್ಜಿ ಇರ್ಲೇನು ಜರಚ ಏನೇನು ಅನಿದಂಟಿ ಈ ತರ್ನ ಜಕ್ಕಿದೆ ನಿನಗೆ ಪಾಪ ಎತ್ತ ಮಿತ್ತು ಕೂಡ ಒಂಜಿ ಲೇಯರ್ ದ ಕೇಕ್ ದ ಲೇಯರ್ ಪಾಡೋದಿಲ್ಲ ಕೊಡಿಗಡೆ ಸ್ಪ್ರೆಡ್ ಮಲ್ತ್ ಪಾಡ್ ಸರಿ ಒಂದು ಯಾನ್ ಮಲ್ತ್ ಶುಕ್ ಮಲ್ತಿವೆ ಗೊತ್ತಿಲ್ಲ ಯಾನು ಉಂಡದು ಇರ್ನಾಕ ಉಂದತ್ತು 30 ವರ್ಷ నుంచి ಮಲ್ತೊಂದಿಜ್ಜಿ ವಾಟಿ 3 ವರ್ಷ నుంచి ಮಲ್ತು 3 ವರ್ಷ ಅಲ್ಲದಿ ಅನಿನ ಪೊಟ್ಟಾಟಿಲ್ಲ మీకు కూడా నెక్కి ಒಂಜಿ ವಸ್ತು ಪಾಡ್ದುಚ ಪೇರ್ ಪಾಡ್ಸಿ ಓ ಶಿಟ್ ಇದು ಬಿತ್ತುಲ್ ಪಾಡೋಗೆ ಒಡ್ಚಿ ನೆಕ್ ಪಾಡ್ ಇಚ್ಚಿ ಏ ಮಂಡೆ ಸಮಯ ಚೂರ್ ಸೈಡೆಡ್ ಪಾಡ್ ನೆಕ್ ಪಾಡಿಯಾ ಒಡ್ಚಿ ಐಕ್ ಪಾಡೊಡ್ಚಿ ಐಕೆ ಒಂದು ಮಿನಿಟ್ ಹೆಚ್ಚನ್ ಸರ್ ಅಂತ ಏನ ಪಾಡ್ ನೀವು ಚಾಕ್ಲೇಟ್ ಸಿರಪ್ ಚಾಕ್ಲೇಟ್ ಗನಾಶ್ ಮಾಡಿ ನೆಕ್ಕೆಯನ್ನು ಆಯ್ತು ಬಿತ್ತು ಚಾಕು ಚಿಪ್ಪಾಡೋದಿಲ್ಲ ಶ್ರೇಯನ ಜಾರ್ ಕೇಕ್ ರೆಡಿ ಆತುಂಡು ನಿಕ್ಲೆಗ್ ಒಂದು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಜರು ಅಗಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕರ ಎಂಚ ಜಾರ್ ಕೇಕ್ ಟ್ರೈ ಮಲ್ತದು ತೂಲೆ ಓಕೆ ಬಾಯ್.